ತಿಂಚುಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಟ್ಯೂಸ್ಡೇ. ಸೊ ಟ್ಯೂಸ್ಡೇ ಪಂಡ ಯಾನೊಂಜಿ ನಿಕ್ಲಿಗೆ ಗೊತ್ತೇ ಉಂಡು ಸೀ ಫುಡ್ದ ಭಯಂಕರ ಒಂಜಿ ಮರ್ಲೇದಿ ಐತಾನೆ ಒಂಜಿ ಸೀ ಫುಡ್ ಸ್ಪೆಷಲಿ ಚಿಕನ್ ತಿಂದು ಬಡಿದನೆ ಇಂಕ್ ಮಟನ್ ಬಕ್ಕ ಸೀ ಫುಡ್ ಓಲ ಸೀ ಫುಡ್ ಇಂಕ್ ಮಸ್ತ್ ಇಷ್ಟ. ಓಕೆ, ಸೊ ಇನಿ ಯಾನು ಮರುವೈದ ಸುಕ್ಕ ಮಂತೊಂದುಲ್ಲೆ ಮರುವೈದ ಸುಕ್ಕಲ್ಲ ಜಾಸ್ತಿ ಪೊಡಿ ಅವು ಒಂದು ಪೂರ ಪಾಡ್ದು ಅನ್ಪುನತ್ತು ಸಿಂಪಲ್ ಅದು ಮತ್ತದಲ್ಲೇ ಚಿಕನ್ ಮಸಾಲ ಪೌಡರ್ ಬಕ್ಕೊಜಿ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ನೀರುಳ್ಳಿ ಬಕ್ಕ ಬೇಸೊಪ್ಪದು ಒಗ್ಗರಣೆ ಪಾಡ್ದು ಐಕ್ ಬಕ್ಕ ತಾರೆ ಪೆರಿದೀತೆ ಅವನಿಗೆ ಪಾಡ್ದು ಸುಕ್ಕ ಅಂಚ ಸಿಂಪಲ್ ಅದು ಅಂತದಲ್ಲೇ ದೇವಣ್ಣ ಕೂಡ ಸಾಮಂಜಪ್ಪನು ಪತ್ತನು ಪುರ ರಗಳೆ ದೇಪಂಡ ನಿಕ್ಲಿಗೆ ಹೆಚ್ಚಿನಕ್ಲಿಗೆ ಗೊತ್ತು ನಾನು ಇಟ್ಟು ಪೂರ ವರ್ಕ್ ಮಾಡ್ತಂದಿಲ್ಲ ಹೋಮ್ ಬೇಸ್ಗೆ ಮಸ್ತ್ ಯಾನ್ ವರ್ಕ್ ಮಾಡ್ತಂದಿಲ್ಲ. ಓಕೆ, ಒಂಜಿ 5 ನಿಮಿಷಲ್ಲ ಅಂಕ್ ಆತೆ ಪ್ರೆಷಸ್ ಆದ ಪುಡಿಂಕ್. ಸೊ ಎಂಕ್ಲ ಹೈಯೆಸ್ಟ್ ಎಂಕ್ ಬರ್ಪಿನ ಫೋನ್ ಕಾಲ್ ಅತ್ತ. ಸೊ 45 ಮಿನಿಟ್ಸ್ 60 ಮಿನಿಟ್ಸ್ 1 ಗಂಟೆ ಪೂರ ಎಂಕ್ ಫೋನ್ ನೋಡಿ ಪಾತಿರಪ್ಪನ ನಿಕ್ಲಿಗೆ ಆಲ್ಮೋಸ್ಟ್ ಗೊತ್ತು ನನ್ನ ರಿಯಲ್ ಎಸ್ಟೇಟ್ ಸ್ವಂತ ಬಿಸ್ನೆಸ್ ಲೋನದು. ಸೊ ಇನ್ವೆಸ್ಟರ್ ನಕ್ಲ ಪೂರ ಕಾಲ್ ಬರೋದು ನೈಟ್ ಎಲ್ಲ ಬಿಸಿ ಉಪ್ಪೆ ಬಕ್ಕ LIC ಎಲ್ಲ ವರ್ಕ್ ಮಾಡ್ತಂದಿಲ್ಲ. ಕ್ರಿಸ್ಟಲ್ದೆಲ್ಲ ಎಂಕ್ ಆರ್ಡರ್ ಬರೋದು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ದ ಬಕ್ಕ ಕೋರ್ಸ್ಗಳು ಆರ್ಡರ್ ಬರೋದು. ಸೊ ಐಟ್ ಆಲ್ಮೋಸ್ಟ್ ಯಾನು ಬಿಸಿ ಉಪ್ಪೆ ಇನಿ ಒಂಜಿ ಸಿಂಪಲ್ ಆದೊಂಜಿ ಮರವೈದ ಸುಕ್ಕ ಮನ್ಪೆ ಪಂಡದು ಅಂಚನೆ ನಿಕಲ್ಡ ಅಟಿಲ್ ಕೊನೆಡು ಪಾತ್ರೆ ಮಸ್ತ್ ದಿನ ಆಡತ. ಲಾಸ್ಟ್ ವೀಕ್ ಒಂಜಿ ಹೇಮ ಬರ್ತಿನ ಒಂಜಿ ಖುಷಿ ಇತ್ತಂದು ಮಸ್ತ್ ಸಮೆಟ್ ಕಾಲ ಇಲ್ಲ ಎಂಟ್ರಿ ಕೊರ್ನದ ಅಂಚ ಬಕ್ಕ ಇಂಚಿನ ಅಟಿಲ್ ಮಂತೊಂದು ಇತ್ತಿಲಕ್ಕನೆ ನಿಕ್ಲಿಗೆ ಒಂಜಿ ಮಸ್ತ್ ಜನಕ್ಕೊಂಜಿ ಹೆಲ್ತ್ ರಿಲೇಟೆಡ್ ಕೇನೊಂದುಲ್ಲೇರು ಯಾನಿತ್ತೆ ದುಂಬು ಪುರ ಯಾನು ಪೂರ ಮಾತ ಬಂದು ಕೊರೋದು ಇತ್ತೆ A to Z ಬಂದು ಕೊರೋದು ಇತ್ತೆ ಬಂತೆ ಫುಲ್ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ಉಂಟೆ ದಯದಿಂದ ಪನ್ನಗ ಇಂಕ್ ವ್ಯೂಸ್ ಕಮ್ಮಿ ಬರ್ಪುಂಡು. ಫಸ್ಟ್ ಆಫ್ ಆಲ್ ಇಂಕ್ ಸಪೋರ್ಟ್ ಮಾಡ್ತು ನನ್ನಲಾತು ಯಾನು ಈ ಒಂಜಿ ವಿದ್ಯೆನ ಮಾತಿರೆಗ್ಲ ಕಲ್ಪವೆ ಎಷ್ಟೋ ಜನ ಫ್ರೀ ಕಲ್ತಿದ್ನಕ್ಲ ಎಡ್ಡೆ ಪಾಸಿಟಿವ್ ರಿಸಲ್ಟ್ ನಾನು ಕಮ್ಯುನಿಟಿ ಪೋಸ್ಟ್ ಎಲ್ಲ ಪಾಡ್ದೆ ನೀಕು ತೂದೆ ಉಪ್ಪರ್. ಓಕೆ, ಸೊ ಬಕ್ಕ ಮುರಣಿದಲ್ಲ ಅಂಚಿನಿ ನಾನು ಇನ್ಶೂರೆನ್ಸ್ ಪಂಡಕ ಅರೆ ನಾ ಇನಿ ಕೂಡ ಕಾಲ್ ಬರ್ತದಿತ್ತೇನೆ ಚೆಕ್ಕಲ್ಲ ಆಯ್ತಾ ಹಿಂದೆತ್ತ ಲಾಗಿನ್ ಆಯ್ನ ಅಮೌಂಟ್ ಕಡಪುಡ್ತಿತ್ತೇನೆ ವಾಟ್ಸಪ್ ಆರ್ನ ಮೂಜಿ ಬೇರೆ ಬೇರೆ ಲಾಗಿನ್ ನಾನು. ಓಕೆ, ಸೊ ಪಾಸಿಟಿವ್ ಆಗಿ ತಿನ್ನಕ್ಲಿಗೆ ರಪ ರಿಸಲ್ಟ್ ಬರೋದು ಕೆಲದಕ್ಲಿಗೆ ನೆಗೆಟಿವ್ ಥಾಟ್ಸ್ ದಿನಕ್ಲೆ ಅಂತೆ ಲೇಟ್ ರಿಸಲ್ಟ್ ಬರ್ಪುಂಡು ಅಂಚ. ಸೊ ಅವೇನು ಇನಿ ಪಾಡ್ದಿತ್ತಿರು ಅಂಚೆ ಅನ್ಬಕ್ಕ ನಿಕಲ ನೆಟ್ಟೆ ಬರೋದಿಲ್ಲ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದ ಕಂಟಿನ್ಯೂಸ್ ಪಾಡ್ನ ಕೆಲವದಕ್ಕೂ ಇಂಚಿನ ಗೊತ್ತನ ಸೋ ಕಾಲ್ಡ್ ಜನಕ್ಕಳು ಉಂಡತ ಮೇರ್ನ ಬಿಸ್ನೆಸ್ ಪರ್ಪಸ್ಗೆ ಡೈಲಿ ಕಮ್ಯುನಿಟಿ ಪೋಸ್ಟ್ ಪಾಡೋದ್ರಿಂದ ಅಪ್ನತ ಆಲ್ರೆಡಿ ಅರ್ನ ಬಗ್ಗೆ ನಿಕ್ಲಿಟ ಪಂದಾತನ ಲಾಸ್ಟ್ ಮುರಣಿದೊಂಜಿ ಮದುವೆ ಆಮಂತ್ರಣ ಬಂತು IT ಅನ್ನೋರಿಗೆ ಕಂಗ್ರಾಚುಲೇಷನ್ ಬಂತದೆ ಇನ್ಶೂರೆನ್ಸ್ ದಾರಿಗೆ. ಸೊ ಯಾನ ಇನಿ ಕೂಡ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ಜೆ ಬಕ್ಕ ಹೆಚ್ಚಿನ ಬಿಸ್ನೆಸ್ ಪರ್ಪಸ್ಗೆ ಮೇರು ಒಂದೇನು ಪಾಡೋದ್ರಿಂದ ಅಪ್ನ ಐಕು ಬಕ್ಕ ಇನಿ ಒಂಜಿ ಯಾನು ವೇದಿಕ ಸ್ವಿಚ್ ಬೋರ್ಡ್ ಕೊಪ್ಪೆ ಅವೇನು ಯಾನು ಮನ್ಪುನೇಡು ದುಂಬೆ ಅನ್ನಿಕ್ಲೆ ಪನಂಗುಲ್ಲೇನು ಮಸ್ತ್ ಜನ ಹೆಲ್ತ್ ರಿಲೇಟೆಡ್ ದನಿ ಜಾಸ್ತಿ ಇಂಕ ಕೇನು ಒಂದು ಒಂಜಿ ನಿಕ್ಲೆಗೆ ಏರೆಗ್ಲ ಹೆಲ್ಪ್ ಆಪುಂಡ ಹೆಲ್ಪ್ ಆವಡ ಪಣ್ಣದೆ ಅನ್ ತಂದು ಕೊರೊಂದುಲ್ಲೆ ಅಶ್ವಿನ ಒಂದೊಂಜಿ ವೇದಿಕ ಸ್ವಿಚ್ ಬೋರ್ಡ್. ಓಕೆ, ನೆಟ್ ತುಲೆ ಡಿಸ್ಪ್ಲೇ ಎಲ್ಲ ಪಾಡುವೆ ಈ ಒಂಜಿ ಸ್ವಿಚ್ ಬೋರ್ಡ್ ನಿಕಲು ದಿನಟ್ 100 ಮಸಾಲ ಬಾಯ್ಡು ಅನ್ನಿಕ್ಲೆ ಕೌಂಟಿಂಗ್ ಆವಂದು. ಸೊ ಬುಕ್ ಕೂಡ ನೀಟ್ ಅದು ಬರೀಲಿ ಅಶ್ವಿನ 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 ಪಣ. ಸೊ ಏರು ಪೂರ ಹೆಲ್ತ್ ರಿಲೇಟೆಡ್ ಪ್ರಾಬ್ಲಮ್ ಸ್ಟ್ರಗಲ್ ಮಂತೊಂದುಲ್ಲ ಸಫರ್ ಆಗೊಂದುಲ್ಲ ಅಕ್ಲಿಗೆ ಈ ಒಂಜಿ ವೇದಿಕೆ ಸ್ವಿಚ್ ಬೋರ್ಡ್ ಹೆಲ್ಪ್ ಆಪುಂಡು ತುಲಿ ಒಂದಿನೊಂಜಿ ಮಂತ್ ತುಲಿ. ಓಕೆ, ಬಕ್ಕ ನಿಕ್ಲಿಗೆ ರಿಸಲ್ಟ್ ಎಂಚ ಬರ್ತನಂದ್ರೆ ನಾ ಒಂಜಿ ವಿಡಿಯೋದ ಕಮೆಂಟ್ಸ್ ಪನ್ನೆ ಅಂಚೆನೆಯನ್ನು ಬಕ್ಕೊಂಜಿ ಎಂಕೊಂಜಿ ಲಾಸ್ಟ್ ಒಂಜಿ 2 ವಾರ ಒಂದು ಬತ್ತನು ಒಂಜಿ ಕಾಂಪ್ಲಿಕೇಟೆಡ್ ಒಂಜಿ ಕೇಸ್ ಬರ್ತದಿತ್ತನು ಕೋರ್ಸ್ ತೊಂದರೆ ಬರ್ತದಿತ್ತನು ಯಾನ್ ಪನೆರೆ ಕೊಪ್ಪಿನ ವಿಷಯದಾದಂಪನ ಯಾನ್ ಅವನ ಪುದರ್ ಬಕ್ಕ ದಾದ ಮನ್ಪುನು ಓಲು ಬೇಲೆ ಪೂರ ದಾಲ ಮನ್ಪು ಜಾನ ಜಸ್ಟ್ ಒಂದೊಂಜಿ ಟೀನೇಜ್ ದಕ್ಲಿಗೆ ಒಂಜಿ ಸಂದೇಶ ಪುಣಿ ಆ ಒಂಜಿ ಪೊಣ್ಣನ ಟಾಪಿಕ್ನೇ ಯಾನು ಮೇನ್ ಹೈಲೈಟ್ ಮನ್ಪೆ ಪೊಣ್ಣನ ಪುದರ್ ಲೊಕೇಶನ್ ಪುರ ದಾಲ ಪನ್ಪುಜೆ ಆಂಡ ಟೀನೇಜ್ ದ ಪೊಣ್ಣಲೆ ಒಂಜಿ ಈ ಒಂಜಿ ವಿಡಿಯೋ ಮುಖಾಂತರ ನಿಕ್ಲಿಗೆ ಒಂಜಿ ಸಂದೇಶ ಪುಣು ಅಲ್ನ ಬಕ್ಕ ಪನ್ಪೆ ಫಸ್ಟ್ ಯಾನ್ ನಿಕ್ಲಿಗೆ ಪನ್ಪಿನಿ ಟೀನೇಜ್ ದ ಪೊಣ್ಣುಲೆಗೆ ತುಲೆ ನಿಖಿಲನ ಟೈಮ್ ಬಂದಾಗ ನಿಕ್ಲಿನ ಮದುವೆದ ಏಜ್ ಬಂದಾಗ ಖಂಡಿತವಾಗ್ಲ ನಿಕ್ಲಿಗೆ ಪೇರೆಂಟ್ಸ್ ನಕ್ಲು ಪಪ್ಪ ಅವಡು ಅಮ್ಮ ಅವಡು ಮದುವೆ ಮಂತ್ ಕೊಪ್ಪೇರು ನಿಕ್ಲಿಗೆ ಪುಟ್ಟಾದಾಯ್ಬೇಕ ನಿಕ್ಲಿಗೆ ಎಜುಕೇಶನ್ ಅವಡು ಮದುವೆ ಮುಟ್ಟಲ್ಲ ನಿಕ್ಲ ಬೆನ್ನೆಲುಬಾದು ಏರು ಪೇರೆಂಟ್ಸ್ ನಕ್ಲು ಉಪ್ಪೇರು ಪಪ್ಪಮ್ಮ ನಕ್ಲು ಉಪ್ಪೇರು ನಿಕ್ಲಿನ ಎಡ್ಡೆನೆ ಅಕ್ಕಲು ಪಪ್ಪಮ್ಮ ನಕ್ಲು ಬಯಸುವೇರು. ಓಕೆ, ಸೊ ನಿಕುಲು ಸೋಷಿಯಲ್ ಮೀಡಿಯಾದ ಅವಡು ಎಂಚಿನೆಟ್ಲ ಅವಡು ಓದು
ಪೂರ್ವಾಪರ ಗೊತ್ತಿಜನೆ ಆಣುಲನ ಬಗ್ಗೆ ಗೊತ್ತಿಜನಂಜಿ ಮೋನೆ ಪೊರ್ಲು ತೋಜಿ ಪೆಟ್ಟಿಗೆ ఆయన ಕಿಶೆಟ್ ಉಂಡ ಇಜ್ಜನಲ ತುಪ್ಪುಜಿರ್ ಕೆಲದ ಪೊಣ್ಣುಲು ಒಟ್ರಾಸೆ ಪೊರ್ಲು ಇತ್ತಿನಾನು ಲುಕ್ ಇತ್ತಿನಾನು ಏರ್ನನ ಒಂಜಿ ಕಾರ್ ಪತ್ತೊಂದು ಏರ್ನನ ಒಂಜಿ ಬೈಕ್ ಪತ್ತೊಂದು ರೈಸ್ ಒಂದು ಬತ್ತನಾನು ಪೊಣ್ಣುಲು ಕ್ಲೀನ್ ಗೋಲ್ಡ್ ಯಾನ್ ಫಸ್ಟ್ ಆಫ್ ಆಲ್ ಎಲ್ಲೆಲ್ಲಿ ಟೀನೇಜ್ ದಕ್ಲಿಗೆ ಅಂಚನೆ ಮದುಮೆದ ವಯಸ್ಸು ಬೈದಿನ ಪೊಣ್ಣುಲೆಗೆ ಅನ್ ಪನ್ಪಿನಿ ತುಲು ಏರ್ನಲ ಆಕರ್ಷಣೆ ಮೋನೆದ ಒಂದು ಏರ್ನನ ಒಂಜಿ ಬತ್ತ ಜಲ್ಸ ಬಂದು ಮಂತಿನಾನು ನಿಕ್ಲು ಗೋಲ್ಡ್ ಅವಚಿ ಅಕ್ಕನ ಪೂರ್ವಪರ ಗೊತ್ತಿಜ್ಜನೆ ವರ ನಿಮ್ಮಂತದ್ದು ನಿಕ್ಲು ಪ್ರೀತಿಗೆ ಬುರ್ನಾಂಡ ಬಕ್ಕ ನಿಕ್ಲಿಗೆ ಎತೋ ವರ್ಷ ಲವ್ ಮಂತದ್ದು ಐದಕ್ಕ ನಿಕ್ಲಿಗೆ ಅಕ್ಕನ ವಿಷಯ ಗೊತ್ತಾಯ್ಬೇಕು ಸಡನ್ ನಿಂಕು ಈ ಹಣ್ಣು ಬೊಡ್ಚಿನ ಪಂಡ ಆ ಹಣ್ಣು ಆಮೇಲೆ ನಿಕ್ಲೇನು ಡೀಪ್ ಅದು ಒಂಜಿ ವೇಳೆ ಟ್ರೂ ಲವ್ ಮಂತದ್ದು ಇತ್ತು ನಾಡ ನಿಕ್ಲೆ ಡೀಪ್ ಅದು ಹಚ್ಚದಕ್ಕೆ ಐದಕ್ಕ ನಿಕ್ಲೆಗೆ ಆಯನ ಬರ್ತಾನೆ ಇಷ್ಟೇಜ್ಜಿ ನಾನು ಡ್ರಿಂಕ್ಸ್ ಮನ್ಪುನು ಸ್ಮೋಕ್ ಮನ್ಪುನು ಪಣ್ಣದ ಆ ರೀಸನ್ಗೆ ನಿಕ್ಲು ಬೊಡ್ಚಿ ಬಣ್ಣದ ಬುಡ್ನಾಂಡ ನಿಕ್ಲೆ ಬೆಕ್ಕಸದ ಬುಡ್ನಾಂಡ ತುಲೆ ಫಸ್ಟ್ ಆಫ್ ಆಲ್ ಪ್ರೀತಿ ಪನ್ಪಿನ ಉಂಡತ ಒಂಜಿ ನಿಷ್ಕಲ್ಮಶ ಪ್ರೀತಿಗೆ ಹೋಗತನ ಐಕೊಂಜಿ ಐತನಿ ಒಂಜಿ ಬೆಲೆ ಉಂಡು ಓಕೆ ಸೊ ಪ್ರೀತಿ ಕೆಲದ ಹಣ್ಣು ಡೀಪ್ ಅದೆತ್ತುನೆ ಸಡನ್ ನಿಕ್ಲ ಬಿಹೇವಿಯರ್ ಚೇಂಜಸ್ ಅನ್ನಗ ಹಾಕಲು ನಿಕ್ಲೆ ಉಪದ್ರ ಕೊರ್ರೆ ಬರ್ಪಿರ ಅಫ್ಕೋರ್ಸ್ ಬರ್ಪಿರ ಹಣ್ಣು ಓಕೆ ಸೊ ನಿಕೋಲು ಫಸ್ಟ್ ಪೂರ್ವಪರ ಗೊತ್ತಿಜನೆ ಸಡನ್ ಆದ ಪ್ರೀತಿ ಮಂತದು ಐಡ್ದಕ್ಕ ನಿಕ್ಲಿಗೆ ಬೊಡ್ಚಿಂದ ಬೆಕ್ಕಸನ ಐದಲ್ಲ ಗಾಳಿ ಪಟತ್ತು ಅತ್ತ ನನ್ನ ಕಜ ಬತ್ತು ಗೋಡ್ ಬನ್ನಗ ಪೆಜ್ಜರೆ ಬೊಡ್ಚಿ ಬನ್ನಗ ದಕ್ಕೆರು ಓಕೆ ಸೊ ಅಕ್ಕಲಿಗೆ ಬೊಡ್ಚಿಂದ ಬನ್ನಗ ಅಂಚಿಡ್ದು ದ್ವೇಷ ಬರ್ಪುನು ದ್ವೇಷ ಬನ್ನಗ ದಾದ ಮನ್ಪಿ ಎಂಕ್ ಈ ಪೊಣ್ಣು ತಿಕ್ಕು ಜತ ಈ ಪೊಣ್ಣನ್ನು ಬೇಕೆ ಆಣಗ್ಲ ಮದ್ಮೆ ಮಂತಾರೆ ಯಾನು ಬುಡ್ಪುಜಿ ಪಣ್ಣದ ಆಯ್ಗ ಮನಸ್ಸು ರಿವೆಂಜ್ ದ್ವೇಷ ಬರ್ಪುನು ಅಪಗದಾದ ಮನ್ಪಿ ನಿಕ್ಲೆನ ಫೇಸ್ ಒಂಜ ಆಸಿಡ್ ಅತ್ತನಡ ನಿಕ್ಲೆನ ಜೀವಗ್ ಆಯ್ ಕುತ್ತು ಕನಪೇನಿ ಓಕೆ ಅಪಗ ನಿಕುಲು ಐದಕ್ಕ ಪೋಡಿದ ದಾಲ ಡಿಸಿಷನ್ ಬಕ್ಕದೆಪ್ಪುನತ್ತು ಈ ಡಿಸಿಷನ್ ಫಸ್ಟೇ ದೆಪ್ಪೋಡು ನಿಕುಲು ದೇಹ ಪಣ್ಣಾಗ ಅಕ್ಲೆಗೆ ತಿಕ್ಕು ಜಿಂದ ಪನ್ನಗ ಅಕ್ಕಳು ನಿಕ್ಲೆ ಉಪದ್ರ ಕೊರ್ರೆ ಬರ್ಪೇರಿ ಒಂದೇ ವಿಧಿ ಎಂಕ ಕೇಸ್ ಬತ್ತದಿತ್ತನು ಎಂಕ ಎನ್ನ ಜೀವಹಾನಿ ಮನ್ಪೇರೆ ಬರೋದಿಲ್ಲ ಎನ್ನ ಬೇಬೆ ಪೊಪ್ಪಿನಲ್ಪ ಅಲ್ಪ ಉಪದ್ರ ಕೊರೊಂದಿಲ್ಲ ನಡು ಮಾರ್ಗೋಡು ಬತ್ತದ ಹಾಕೊಂದಿಲ್ಲ ಬಕ್ಕ ಎನ್ನ ಗಾಡಿದ ಸೀಟಿನ ಪುರ ಪರ್ತೊಂದಿಲ್ಲ ಮಸ್ತ್ ವಿಪರೀತ ಟಾರ್ಚರ್ ಉಂಡು ಆಯನ ಅದಾಯಗಂದು ಕೇಂಡೆ ಈ ವಿಷಯ ನನ್ ತುಳಿ ಬಾಕಿದಕ್ಕ ಮಿನ್ಯಾಡ ಎಂಕ ಕೋರ್ಸ್ ಬರ್ಪಣತ ಎಂಕ ಕಾಸು ಬರ್ಪಣತೆ ಯಾಂದಾಯ ಬಾಕಿದ ಕೇನುಡು ಪಣ್ಣದ ಅಂಚೊಪ್ಪು ಮೆಂಟಾಲಿಟಿ ಪಣ್ಣ ಮನಿ ಮೈಂಡೆಡ್ ದಕ್ಲಿ ಫಸ್ಟ್ ಯಾನ ಆ ಪುಣ್ಣಲ ತೂಂಡ ಅಲ್ಲೆಗ್ಲ ಗೊತ್ತಾವು ಯಾನ ಆ ಪುಣ್ಣಡ ಫಸ್ಟ್ ಕೇನಿ ಈ ವಿಷಯನ ಇರೆನ ಇಲ್ಲಡ ಪಂಡಿಜರ ಆ ಪೊಣ್ಣಗ ಅಪ್ಪೆಚ್ಚಿ ಪೊಪ್ಪ ಮಾತ್ರ ಪೂನು ಪೊಪ್ಪಡೆ ಅನ್ ಪಂಡಿಜೆ ಮರ್ಯಾದಿದ ಪ್ರಶ್ನೆ ಪಣ್ಣಲ್ ಪುಣ್ಣು ಬೇಲೆ ದಲ್ಪ ಎರಡಲ್ಲ ಕೊಲೀಗ್ಸ್ ಆಣುಳ್ಳ ಎರಡಾಣಲ್ ಪಂಡಿಜರ ಅಂದು ಪನ್ನಗ ಇಚ್ಚಿಂಕ್ ಪನೀರೆ ಸರಿ ಅಪ್ಪುಜಿ ಪಣ್ಣದು ಪಣ್ಣಲ್ ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಲಿ ಇಂಚಿಂಚ ಹುಂದುವಾಂಡ ಇರ್ನ ಜೀವಗದಾಲ ತೊಂದರೆ ಕೊರ್ನ ಅಂದು ಇಜ್ಜಿ ಪೊಲೀಸ್ ಕಂಪ್ಲೇಂಟ್ ಕೊರ್ನಾಂಡ ಅವಳು ಪೊಪ್ಪನು ಲೆಪ್ಪೇರು ಪೊಪ್ಪಗ ವಿಷಯ ಗೊತ್ತಾಪುನ ಇದಕ್ಕೋಸ್ಕರ ತುಲೆ ಪೊಣ್ಣುಲೆನ ಪ್ರತಿ ಒಂಜಿ ವೀಕ್ನೆಸ್ನ ಆಣಲು ಪತ್ತದುಪ್ಪೇರು ಪ್ರತಿ ಒಂಜಿ ಅಕನ ಬ್ಯಾಕ್ ಗ್ರೌಂಡ್ ಏತ್ ಜನ ಉಳ್ಳೇರು ಏತ್ ಜನ ಫ್ಯಾಮಿಲಿದ ಇಲ್ಲದ ಪೂರ ಲೊಕೇಶನ್ ಈ ಪೊಣ್ಣುಲೆ ತೂಪದುಪ್ಪೇರು ಅಕನ ಪ್ರತಿ ಒಂಜಿ ಆಕ್ಟಿವಿಟೀಸ್ ಪೋಪುನ ಬರ್ಪುನ ಚಲನವಲನ ಪ್ರತಿ ಒಂಜಿಲ ಆಣು ನೋಟ್ ಬಂತದುಪ್ಪುನು ಐದಕ ಅಕಲ ಅಲ್ಲ ಆ ಪೊಂಡನ ಇಲ್ಲದಲ್ಪ ಬತ್ತದ ಉಪದ್ರ ಕೊಪ್ಪಿನಿ ಕೂಡ ಅನ್ನ ಬೇಲದಲ್ಪ ಬತ್ತದ ಉಪದ್ರ ಕೊಪ್ಪಿನಿ ನಡು ಮಾರ್ಗೋಡು ಹಾಕೊಂಡು ಪುರ ಇಂಚಿನ ಆಕ್ಟಿವಿಟೀಸ್ ಸ್ಟಾರ್ಟ್ ಹಾಕುನು ಅವಾಗ ಅವಕಾಶ ಮಂತು ಕೊಪ್ಪಿನಿ ನಿಕುಲು ಪೊಣ್ಣುಲಾಯನ ಇಂಚಿನಕುಲು ಸೊ ಯಾನು ಒಂಜೆ ಪನ್ಪಿನಿ ಫಸ್ಟ್ ಒಂಜ ಆಯನ ತಿದ್ದು ತೀಡೇರ ತೂಲೆ ಸಡನ್ ಆದ ರಿಜೆಕ್ಷನ್ ಬಂದಾಗ ಆಮೇಡ್ದು ರಿವೆಂಜ್ ಬರ್ಪುಣೆ ಆಣುಲೆನ ಸೊ ಏನು ಪ್ರತಿಯೊಂದು ಪೊಣ್ಣು ಲೆಕ್ಕ ಪನ್ಪಿನಿ ತುಲೆ ನಿಕ್ಲೇನು ಪುಟ್ಟಾಯ್ಬೇಕ ಅಪ್ಪೆ ಮನಕಲು ಎಜುಕೇಶನ್ ಕೊಪ್ಪಿರು ಎಡ್ಡೆ ಆಯ್ರನಿ ಅಪ್ಪೆ ಮನಕಲು ಬೇಕುನು ಸೊ ನಿಕುಲು ಜೋಕುಲೈನಕ್ಲ ಆಣುಲಾವಡು ಪೊಣ್ಣುಲಾವಡು ಆಣುಲೆಗ್ಲೇ ಅನ್ ಪನ್ಪೇನ ಪೊಣ್ಣುಲ್ಲ ಕೆಲವು ಎತೋ ಜನ ಚೀಟ್ ಮಂತದಿನ ಉಂಡು ಕಾಸು ಮುಕ್ಳು ಬೆಂದ್ಕಂತೀನಿ ಪೊಣ್ಣುಲು ಎಂಚಿನಾಣಲು ಇಂಕ್ಲೆಗೆ ಹುಷಾರಿಜ್ಜ ಅಂಚೆಜ್ಜಿ ಇಂಚೆಜ್ಜಿ ಬಣ್ಣದು ಕಾಸು ನೋಡ ಮಂಚ ಪುರ ತುಲೆ ಅಲ್ಲಿ ನಿಕ್ಲೆಗ ಆಣುಲೆಗ್ಲ ಪೊಣ್ಣುಲೆಗ್ಲು ಎಂಜೆ ಪನ್ಪಿನಿ ನಿಕ್ಲೆನ ಅಪ್ಪೆ ಮನಕಲು ಪ್ರತಿವರೆಗೆ ಒಂಜಿ ಎಡ್ಡೆ ಎಜುಕೇಶನ್ ಕೊಡ್ದು ನಿಕ್ಲೆನು ಲೈಫ್ ಮಿತ್ತು ಬರ್ರೆ ಅನ್ಪು ಅವೇನು ಬಿಡ್ದು ನಿಕುಲು ಇಂಚಿನ ಅನ್ವಾಂಟೆಡ್ ಥಿಂಗ್ಸ್ ಪೂರ ಬಲಿಯಾಂಡ ಬಕ್ಕ ನೆಟ್ಟು ಸಫರ್ ಆಪಿನ ತಂದೆ ಬೇತೆ ದಾಲ ಹೆಚ್ಚಿ ಓಕೆ ಸೊ ಯಾನು ಪ್ರತಿವರೆಗೆ ಒಂಜಿ ಪನ್ಪಿನಿ ಎಂಕ್ ಆ ಪೊಣ್ಣು ಟೆನ್ಷನ್ ಇತ್ತು ಐದಕ್ಕೆ ಅಲ್ಲಿಗೆ ಪೂರ ಕೇಂಡನು ಇಂಚೆ ಕಂಪ್ಲೇಂಟ್ ಕೊರೋಲ್ಲ ಪಂಡೆ ಅಲ್ಲಿ ಪೋಡಿ ನಿತ್ತಲು ಭಯಂಕರ ಪೋಡಿ ನಿತ್ತಲು ಬಕ್ಕ ಯಾನು ಆ ಒಂಜಿ ಆಣನ ಮುಲಿಗು ಜೀವಹಾನಿ ಬರನಿಲ್ಲ ಕಾಯ್ಕೊಂಜಿ ಸ್ಮೆಲ್ ಕೊರಿಯನು ಇತ್ತೆ ಒಂಜಿ ಕಂಟ್ರೋಲ್ಗೆ ಬೈದಿಂಗ ಆ ಒಂಜಿ ಸ್ಮೆಲ್ ಕೊರಿಬೇಕ ಯಾನು ಪ್ರತಿವರೆಗೂ ಒಂಜೆ ಪನ್ಪಿನಿ ತುಲೆ ನಿಕುಲು ಫಸ್ಟಿಗೆ ಆಲೋಚನೆ ಮನ್ಪೋಡು ಆದು ಪೋಯ್ಬೇಕ ಆಗಿ ಹೋದ ಘಟನೆಗೆ ಬಕ್ಕ ಪಶ್ಚಾತ್ತಾಪ ಪಡೆದು ದಾಲ ಯೂಸ್ ಇಜ್ಜಿ ಸೊ ಪ್ರತಿವರಿಲ ಒಂಜಿ ಉನ್ನತ
ಆಯ್ನಾತ್ ಈ ಒಂಜಿ ಅನ್ನೆಸೆಸರಿ ಮ್ಯಾಟರ್ಗೆ ಕೈಪಾಡ್ನ ಫಸ್ಟ್ ಬಿಡ್ಲಿ ನಿಕ್ಲ ಏಜ್ ಬನ್ನಾಗ ನಿಕ್ಲ ಮದ್ಮೇದ ಏಜ್ ಬನ್ನಾಗ ಖಂಡಿತವಾಗ್ಲ ನಿಕ್ಲಿಗೆ ಪುಟ್ಟಾಯನಂಚಿನ ಪಪ್ಪ ಮನಕು ನಿಕ್ಲಿಗೆ ಎಟ್ಟೆ ಪ್ರಪೋಸಲ್ ತುದು ಮದ್ಮೆ ಮಲ್ಪೇರು ಸೊ ದಯಮಂತದು ಒಂಜಿ ಮಂಡೆಡ್ಲಿ ಓಕೆ ಸೊ ಯಾನ ಆತೆ ಪಂಡ್ರೆಪ್ಪುನು ದೇಪಣ್ಣ ಎಂಕರ ಅಡ್ಡ ಆಣುಲೆ ಎಂಕ್ ಪೊಣ್ಣು ಜೋಕುಲು ಇಜ್ಜೆರು ಆಂಡಲ ಯಾನ ಒಂಜಿ ಪೊಣ್ಣು ಪೊಂಜು ಓಕೆ ಯಾನ ಅವೇ ಒಂಜಿ ಏಜ್ ಇರ್ತೆ ಬೈದಿನಾಲು ಸೊ ಯಾನ ಎಂಕ್ ಪೊಂಜೋಕುಲು ಇಜ್ಜಿನಾಂಡಲ ಯಾನ ಪೊಂಜೋಕುಲ ಸೇಫ್ಟಿಗೋಸ್ಕರ ಈ ಮ್ಯಾಟರ್ ಪನ್ನೊಂದುಲ್ಲೆ ಪೊಂಜೋಕುಲೆ ನಿಕುಲಂತೆ ಅಲರ್ಟ್ ಆಗುಪ್ಪುಲೆ ಬಕ್ಕ ನಿಕ್ಲ ಎಂಚಿನಲ ಪ್ರೈವೇಸಿ ಇಲ್ಲದ ಮ್ಯಾಟರ್ ಏತ್ ಜನ ಉಳ್ಳಡಿ ಇಲ್ಲಡ್ ಏತ್ ಮೆಂಬರ್ ಉಳ್ಳಿರು ನಿಕ್ಲ ಇಲ್ಲದ ಲೊಕೇಶನ್ ಪೂರ ಓಲ ತೂಪೋಚಿ ದಯಗಂದು ಪನ್ನಗ ನಿಕ್ಲೆಗ್ ಆ ಒಂಜಿ ಪ್ರೀತಿದ ಗುಂಗುಡುಪ್ಪುನಗ ನಿಕ್ಲೆ ಖುಷಿ ಆಪುನ ಎಸ್ ಪ್ರೀತಿದನೆ ಗುಂಗುಡುಪ್ಪ ಬೊಕ ಬೊಡ್ಚಿಂದ ಪನ್ನಗ ನಿಕ್ಲ ಪ್ರತಿ ಒಂಜಿ ಆಕ್ಟಿವಿಟೀಸ್ ಪ್ರೈವೇಸಿ ಅವು ಒಂದು ಪೂರ ಪಂದ್ ಕೊರ್ನಾದ ಆ ಹಣ ನಿಕ್ಲೇನ ಅಡ್ವಾಂಟೇಜ್ ಆದದೇ ತೊನೆ ಸೊ ಅಲರ್ಟ್ ಆದುಪ್ಪಲೇನು ನಾನು ಈ ಮೂಲಕ ಪನ್ನೊಂದುಲ್ಲೆ ಓಕೆ ಸೊ ಅಂಚ ಐಕೋಸ್ಕರ ನಾನು ಪನ್ಪಿನಿ ಬೊಕ ಪೇರೆಂಟ್ಸ್ ನಕ್ಲು ಇತ್ತನಲ್ಲ ಈ ಒಂಜಿ ಪೊಂಜೋಕುಲ ಒಂಜಿ ಆಕ್ಟಿವಿಟೀಸ್ ನಿಕ್ಲು ಒಂಜಿ ಗಮನ ಹರಿಸಲಿ ಬೊಕ್ಕ ಒಂಜಿ ವಾರಡು ಒಂಜಿ ಸಲ ನಿಕ್ಕುಲು ಪೇರೆಂಟ್ಸ್ ನಕ್ಲಿಗೆ ನಾನು ಪನ್ಪಿನಿ ನಿಕುಲು ಜೋಕ್ಲೆನು ಲೆತೊಂದ್ಕೊನಲಿ ಪಿದೆ ತಿರ್ಕರ್ ಲೆತೊಂದ್ಕೊನಲಿ ಬೊಕ್ಕ ಅಕಲ ಆಪುನಂಚಿನ ಆಕ್ಟಿವಿಟೀಸ್ ದ ಮಿತ್ತ ಒಂಜಿ ಕಣ್ಣುದಿಲೆ ನಿಗಾ ವಹಿಸಲಿ ಅಪಗ ನಿಕ್ಲೆ ಗೊತ್ತಾಪುನು ಎನ್ನ ಜೋಕುಲು ದಾದ ಮುಂತೊಂದುಲ್ಲ ಪಂಡದು ಇತ್ತೆ ಎನ್ನ ಜೋಕುಲು ಈತ ಮಲ್ಲ ಆಗ್ತದೆ ಎಂಕುಲ್ ದೇಗ್ ಎಲ್ಲಿಯ LKG ದ ಜೋಕುಲು ಎಂಕುಲು ಒಟ್ಟಿಗೆ ಲೆತೊಂದು ಉಂಟು ದೇ ಪಂಡ ಎಂಕುಲು ಪಂಡ ನಮ್ಮ ತೂಲೆ ನಮ್ಮ ಒಂಜಿ ಕರ್ತವ್ಯ ಅದಪ್ಪುನು ಮದ್ಮೆ ಬಗ ಬಡಿದಿ ಬತ್ತು ತೂಪಲೆ ಆಂಡಲ ಅಪ್ಪೆ ಮನಕುಲು ಉಂಡಕ ಅಪ್ಪೆ ಮನಕನ ಕರ್ತವ್ಯ ಮೇನ್ ಜೋಕ್ಲೆನ ಮಿತ್ತು ಹದ್ದು ಕಣ್ಣು ತೀವಳು ನಮಕ್ ಇಷ್ಟ ಬಂದಾಗ ಜೋಕ್ಲೆನ ತೂಪಿನಿ ಬಕ್ಕ ಬಾಕಿದ ಟೈಮ್ ಉಣ್ಮನ್ಪುಣ ಅಂಚೆ ಬುಡ್ಡು ನೋಡಕ ಬಕ್ಕ ಕಟ್ಟೆ ನಿಟ್ಟು ಮಂತು ನಾಪುಜಿ ಕೈ ಮೇರ್ದು ಪೋಯ್ ಬಕ್ಕ ದಾದ ಮನ್ಪೆಲ್ಲ ಆಪುಜಿ ಅಂಚ ಪೇರೆಂಟ್ಸ್ ನಕಲನ ನೆಟ್ಟೊಂಜಿ ಮೇನ್ ಪಾತ್ರ ವಹಿಸನು ಜೋಕ್ಲೆನ ಮಿತ್ತೊಂಜಿ ಹದ್ದು ಕಣ್ಣದಿಲ್ಲಿ ಬಕ್ಕ ಜೋಕ್ಲೆಡಂತೆ ಫ್ರೀ ಇಪ್ಪುಲಿ ಕಡಕ್ ಉಡುಪ್ಪುನತ್ತು ಸ್ಟ್ರಿಕ್ಟ್ ಉಡುಪ್ಪುನತ್ತು ಒಂದು ಆಯ್ನತ್ತು ಜೋಕ್ಲೆ ಮೋಕೆ ಮನ್ಪುಲಿ ಫ್ರೆಂಡ್ಸ್ ಎಲ್ಲ ಟ್ರೀಟ್ ಮನ್ಪುಲಿ ಅವಾಗ ಖಂಡಿತವಾಗ್ಲೂ ನಿಕುಲು ಪಾಲನಕ ಜೋಕುಲು ಕೇನು ದಯಕೇನು ಜೋಕುಲು ನಿಕುಲು ಜೋಕ್ಲೆಗೆ ದಕ್ಕ ಒಪ್ಪುಲಿ ಬಕ್ಕ ಅಲ್ಪ ಹದ್ದು ಬಸ್ತಿದ್ಲಿ ಅಲ್ಪ ಹದ್ದು ಬಸ್ತಿದ್ಲಿ ಓಕೆ ನಾನು ಆಸೆ ಪನ್ಪಿನಿ ಅದು ನೀರುಳ್ಳಿ ಕಟ್ ಮಾಡ್ಕೊಂಡು ಕಣ್ಣು ಬಂದು ಇಂಕ ಮುರಳಿ ನನ್ನ ಕಸಿನ್ ಬರ್ತದೆ ಮಸ್ತ್ ಖುಷಿ ಆಂಡು ಜಗದ್ ಬನ್ನದ ಬಾರಿ ಸಮಯ ಬೊಕ್ಕ ಬರ್ಪುನತ ಒಂಜಿ ಟೈಮ್ ಬಿಡು ಎಂಕುಲು ಪುರ ಎಲ್ಲಿಯ ಜವನಾಟಿಗೆ ಉಡುಪುನಾಗ ಎಂಕ ಅಂಚಿ ಮುಂಚಿಡಿ ಎನ್ನ ಮಾಮನ ಮಗಲಾಲು ಎನ್ನ ಅಮ್ಮನ ಅಪ್ಪ ಎನ್ನ ಅಮ್ಮನ ಮೆಗ್ಗಿನ ಮಗಲಾಲು ಕಾಶ ಪತಂಡ ಎಂಕಲ್ ಮೆಗ್ದಿ ಬರೋಡು ಆಯ್ ಹಣ್ಣು ಅಲ್ಲ ಮೆಗ್ಗೆ ಎಂಕ ಮೆಗ್ಗೆ ಬರೋಡು ಅಂಚ ದುಂಬುದ ಪುರ ಎಂದನ ಮಸ್ತ್ ಖುಷಿ ಹಾಕೊಂಡು ದೇಪಣ್ಣ ಆ ಒಂಜಿ ಎಲ್ಲಿ ಏಜಿನ ಎಂಕುಲು ಒಂಜಿ ಪಂಡ ದಾರ ಟೆನ್ಷನ್ ಉಪ್ಪುಜಿ ಮುಪ್ಪಿನ ತಿಂಪುನ ಜಾಲಿ ಉಂಟು ನುದ್ದೇ ಒಂಜಿ ಇಪ್ಪುಡು ಬಕ್ಕ ಮದ್ಮೆ ಬಕ್ಕ ಸಂಸಾರ ತಾಪತ್ರಯ ಜೋಕಲ್ನ ಎಜುಕೇಶನ್ ಒಂದು ಜವಾಬ್ದಾರಿ ಪುರ ಬರ್ಪುನದ ಅಂಚ ಕಣ್ಣೆಡ್ಪಿಲ್ಲ ನೀರ್ಲಪ್ಪೆ ಬಾ ಇನ್ನೇ ಒಂಜಿ ಅಂಚ ಸಿಂಪಲ್ ಒಂಜಿ ಕಜಿ ಮಲ್ಬೆ ಬೋ ಕಣ್ಣು ಎಲ್ಲ ಏರೋ ಒಂಜಿ ಕಮೆಂಟ್ಸ್ ಇಟ್ಟು ಪಾಡ್ದಿತ್ತೀರು ನಿನಗೆ ಈ ಉಂಡದ ನೀರುಳ್ಳಿ ನೀನು 3 ಇಂಚದಿ ಒಳ್ಳಿ ನೀನು ಬರ್ತಿದ್ದೀನಿ ಒಂದು ಪೇರು ಅವೆಲ್ಲ ಕಟ್ಟು ಮಂತ್ರ ದುಂಬೆ ಬಂದಿದ್ದೋಡು ಇತ್ತೆ ರಪ್ಪೊಂಜಿ ಒಂಜಿ ಸಿಂಪಲ್ ಅದೊಂಜಿ ಮರವೇದೊಂಜಿ ಫೋನ್ ಪೋಯ್ ಕಣ್ಣಿಗೆ ಫುಲ್ಲು ಉಂಡು ಎಂಚಿನ ಕಾಟು ಮಾರೆ ಕಣ್ಣು ನ್ಯೂಸ್ ಹಾಪುಂದುಲೆ ಅಂಚ ಎಂಕ್ ಒರಿಯೋರೆ ನಾ ಒಂಜಿ ಕೇನು ಕೊಂಡತೆ ಎಂಕೆ ಮಂಡೆ ಚಾಪುನು ದೇಪಂಡ ಒಂಜಿ ಅಕ್ಲೆನ ಆ ಟೈಮ್ ಉಂಡತ ಅಕ್ಲೆನ ಮಿತ್ತೆ ಒಂಜಿ ಕಣ್ಣು ದಿಂಡಾಂಡ ಇಂಚ ಪುರ ಅಕಲ ಮೈಂಡ್ ಉಂಡತ ಮೈಂಡ್ ಡೈವರ್ಟ್ ಆಗುಂಡು ಟೀನೇಜಿಗೆ ಬನ್ನ ಮೈಂಡ್ ಡೈವರ್ಟ್ ಆಪುಂಡಿ ನಿಕ್ಲಿಗೆ ಆ ಪೊಣ್ಣುಲೆಗ್ಲ ಪನ್ಪಿನಿ ಆಣುಲೆಗ್ಲ ಪನ್ಪಿನಿ ಆ ಟೈಮ್ ಉಂಡತ ನಿಕುಲು ಮೆಡಿಟೇಷನ್ ಮನ್ಪುಲಿ ಅತ್ತ ನನ್ನ ಬೇತೆ ಆಕ್ಟಿವಿಟೀಸ್ಗೆ ಮೈಂಡ್ ಬಿಸಿದಿಲಿ ಜೀವನ ಕಾಲು ಪ್ರೀತಿ ಮಾತ್ರ ನಿಕ್ಲ ಬಂಜಿ ಜಿಂಜಾವಜಿ ಮೇನ್ ಒಂದುಲ ಕಾಸು ಮನ್ಪುಲಿ ಎಡ್ಡೆ ಕಾಸು ಆಂಡ ನಿಕ್ಲಿಗೆ ತನ್ನಿಂದ ತಾನೇ ಆಟೋಮೆಟಿಕ್ ನಿಕ್ಲಿಗೆ ಎಡ್ಡೆ ಪ್ರಪೋಸಲ್ಲೇ ಬರ್ಪುಂದುಲೆ ಸರಿ ಕಾಣಿ ಹೋಗ್ತೀನಿ ಬಕ್ಕೊಂಜಿ ಹೆಚ್ಚಿನಕ್ಲಿಗೆ ಇತ್ತೆ ಹೊಸ ಸಬ್ಸ್ಕ್ರೈಬರ್ ಬರೋನಿಲ್ಲ ಅಕ್ಲಿಗೆ ಫಸ್ಟ್ ಆಲ್ರೆಡಿ ಗೊತ್ತುಂಡು
520741 ಲೆಫ್ಟ್ ಹ್ಯಾಂಡೆಡ್ ಬ್ಲೂ ಇಂಕ್ ಪೇಮೆಂಟ್ ಬರಲಿ ಡೈಲಿ ಬರಲಿ 1 ಲಕ್ಷ ರೂಪಾಯಿ ಪ್ರಾಸ್ಪರಿಟಿ ನಂಬರ್ ಫಿನಾನ್ಷಿಯಲಿ ಗ್ರೋತ್ ಅವನು ಕಾಸಿಗೆ ಏಪಗಲ ಕೊರತೆ ಓಕೆ ಯಾನಿಗೆ ಜಾಸ್ತಿ ಕುಲೋನು ಪುರ ನಿಂಕಲು ಒಬ್ಸರ್ವ್ ಮನ್ಸಿರ್ತಾರೆ ನಾನು ಜಾಸ್ತಿ ಕುಲೋನು ಪುರ ಇತ್ತೆ ಅಂತ ಅನ್ಸಿದೆ ನೀರಿಲ್ಲ ಪೂರ ನಿಕ್ಲಿಗೆ ಪ್ರತಿ ವರಿಯದು ನಿಕ್ಲಿಗೆ ಇತ್ತೆ ಮುರಣಿ ಇಂಜಿನ್ ಕೆಟ್ಟೆ ಫೀಡ್ಬ್ಯಾಕ್ ಬರ್ತದೆ ಅದನ್ನ ಏತೋ 3 ವರ್ಷ ಆದಿತ್ತು ಅದನ್ನ ಪ್ರಾಪರ್ಟಿ ಸೇಲ್ ಯಾವ ನಿಜಾಣಿಗೆ ಸ್ವಿಚ್ ಹೊಡಕ್ಕೆ ಏನಿರು ಅದನ್ನ ಇತ್ತ ಅದಕ್ಕೆ 3 ವರ್ಷ ಬ್ಲಾಕೇಜ್ ಇತ್ತಿನ ಒಂದು ಪ್ರಾಪರ್ಟಿ ಅವೆಲ್ಲ ಒಂದು ಸ್ವಿಚ್ ಹೊಡೆದೈತೆ ನೀವು ತಗೊಂಡಿಗೆ 5 ಇತ್ತಾರು ಮುರಣಿ ತಗೊಂಡ್ಬರ್ತೀವಿ ಇತ್ತಿನ ಅದನ್ನ ಇತ್ತಾರು ತಗೊಂಡಿದ್ದು ಅರೆಗೆ 1 ಲಕ್ಷ ಕೊಡುದು 1 ಎಕರೆ ನಂದು ಅದನ್ನ ಜಾಗ ಉಂಟು ಫ್ರೆಂಡ್ಸಿಗೆ 80,000 ಲಕ್ಷ ಅರೆಗೊಂದು ಗಿರಾಕಿಲ್ಲ ವೈದ್ಯನಿಗೆ ಅಂತ ಅರೆಗೊಂದು ಭಾರಿ ಖುಷಿ ಆಗಿ ನನಗೆ ಸ್ವಿಚ್ ಬೋರ್ಡ್ ಮಂತ್ರ ಕೊಂಚ ಕಸ್ಟಮರ್ ಬರ್ತಿಡ್ಕೊಂಡದು ಇತ್ತಾರು 1 ಲಕ್ಷ ಬರೋಡು ಎಂಟು ಒಂದು ಪಣಗೆ ಇಟ್ಟಿರು 80,000 ಡೀಲ್ ಹಾಕೊಂಡಿರಿ ಅಂತ ಸುಳ್ಳು ಯಾವ ಕೂಡ ಇಟ್ಟೆ ರಿಸಲ್ಟ್ ಹಾಕೊಂಡು ಹಾಕೊಂಡು ಐಕನಿತ 100% ಫಸ್ಟ್ ಇಟ್ಟಿರು ಗೊತ್ತಲ್ಲ ಸೊ ಏಕೋ ಜನಕ್ಕೆ ಪ್ರಪೋಸಲ್ ಬರೋದಿನ ಕೈ ಪ್ರಪೋಸಲ್ಗಳಿಂದ ಸ್ವಿಚ್ ಬೋರ್ಡ್ ಉಂಟು ಪ್ರಾಪರ್ಟಿ ಸೇಲ್ ಆಯ್ರೆ ಪ್ರಾಪರ್ಟಿ ಬೈಯರ್ ನಕ್ಳು ಬರ್ರೆ ಪೂರ ಎಂಡ ಸ್ವಿಚ್ ಬೋರ್ಡ್ಸ್ ಹೀಲಿಂಗ್ ಕೋಡ್ ಮಸ್ತ್ ಎಫೆಕ್ಟಿವ್ ಉಂಡು ಅಯ್ಯ ನಾನು ಈ ನಂಬರ್ ಕೂಡ ಕೊಡ್ತೀನಿ ಅಪ್ಪ ಎಟ್ಟ ರಿಸಲ್ಟ್ಲ ಎಲ್ಲ ಬರೋದಕ್ಕೂ ನೀವು ವೀಡಿಯೋ ಹಿಡಿದು ತೊಗೊಂಡಾಗ ಗೊತ್ತಾಗ್ನ ಎಲ್ಲ ಒಂದು ಕ್ಲೈಂಟ್ಸ್ ನಕ್ನ ಫೀಡ್ಬ್ಯಾಕ್ ಹೆಂಗೆ ಒಪ್ಕೊಂಡ್ಕೊಂಡದು ಬೋರ್ಡಿಗೆ ನಕ್ಲ ತೂಲೆ ಡಿಸ್ಪ್ಲೇಡ್ ಒಂದು ನಂಬರ್ ಪಡ್ಬೇನು ಐಕೊಂಡಿ ಕಾಂಟ್ಯಾಕ್ಟ್ ಮಾಡ್ತೀವಿ ಏನನ್ನ ಕನ್ಸಲ್ಟೇಷನ್ ಫೀಸ್ ಉಪ್ಪುನು ಫ್ರೀ ಇರ್ತದೆ ಚಾರ್ಜ್ ಉಪ್ಪುನು ಎಂಕ್ ದಾದ ಗೊತ್ತನ ಕ್ಲೈಂಟ್ಸ್ ನಕ್ಲ ಒಂಜಿ ಪಾಸಿಟಿವ್ ಫೀಡ್ಬ್ಯಾಕ್ ಬರ್ನ ಮಸ್ತ್ ಖುಷಿ ಆಪುನ ದೇಪನ ಹೆಚ್ಚಿನಕ್ಲ ಒಂಜಿ ಪಾಸಿಟಿವ್ ಅದೇ ಬರ್ಪುಣತ ಐತ ಮಿತ್ತೊಂಜಿ ಏತೊಂಜಿ ಇಂಟ್ರೆಸ್ಟ್ ಕೊಡ್ದು ಮನ್ಪೇರೆ ಸೀಮಾನ ಕೊಡೊಂಜಿ ಮುರಣಿ ಗುಡ್ ನ್ಯೂಸ್ ಇತ್ತು ಕೊಡೊಂಜಿ ಇನ್ಶೂರೆನ್ಸ್ ಆಂಡಿಗೆ ಅಂಚ ಸೀಮಲ್ ಐತೆ ಎನ್ನ ಚಾನಲ್ಗೆ ಬರ್ತದೆ ಅರ್ನೊಂಜಿ ಫೀಡ್ಬ್ಯಾಕ್ ಕೊರ್ಪೆ ಅಂತ ಬಂತೀರಿ ಡೈರೆಕ್ಟ್ ಸೀಮಾ ಅಂದ್ ನಿಕ್ಲು ಕೇಮ್ ದುಪ್ಪರ್ ಫೋಟೋಲ್ ಏನು ಪಾಡ್ದಿತ್ತೆ ಕಮ್ಯುನಿಟಿ ಪೋಸ್ಟು ಡೈರೆಕ್ಟ್ ಎನ್ನ ಬ್ಲಾಗ್ಡ್ ಬರ್ಪೇರು ಸದ್ಯಡೆ ಅರ್ನೊಂಜಿ ಫೇಸ್ ಒಂಜಿ ರಿವೀಲ್ ಮನ್ಪೆ ಓಕೆ ಸೊ ಒಂದೊಂಜಿ ನನಗೆ ಬೇಯಡು ಬೇಯಿನ ಮುಟ್ಟ ಏನೊಂಜಿ ಒಂತೆ ನಡುಟೊಂಜಿ ಬ್ರೇಕ್ ದೇತೊಮ್ಮೆ ಏನಲಕ್ಕನ ಏರು ಪೂರ ಇಂಚೆನೆ ಮನ್ಪೋರು ಸುಲಾಬಡು ಮನ್ಪೋರು ಒಂದು ಪಲ್ಲೆ ಕಮೆಂಟ್ಸ್ ಪಾಡ್ಲಿ ಅವ್ರ ಅರ್ಜೆಂಟಿಗೆ ಇಂಚೆನೆ ಎಡ್ಡೆ ಹಾಪುಡು ದೇಪಂಡ ಈಜಿ ನನ್ನ ಸಾಮಾನು ಜಪ್ಪುಡು ಕೊತ್ತಂಬರಿ ದಾಸೇನಿ ಮೆಂತೆ ಜೀರಿಗೆ ಸಾಮಾನು ತೊಗೊಂಡ್ಬಿಡೋದು ಹೊರ ಅರ್ಜೆಂಟಿಗೆ ಇಂಚೆನೆ ಹಾಪು ನಾನು ಎಡ್ಡೆ ಹಾಪುನು ಪೊಡಿ ಪಾಡ್ದು ಮನ್ಪುನಕ ಎಡ್ಡೆ ಹಾಪುನು ಅಂಚೆನೆ ಫ್ರೆಂಡ್ಸ್ ಏರ್ ಮಾತ ಎನ್ನ ಇನ್ಸ್ಟಾಗ್ರಾಮ್ ಫಾಲೋ ಮಂತು ನಿಜ್ಜಲ್ ಫಾಲೋ ಮಂಪುಲೆ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿ ತುಲೆ ನೆಟೆನೆ ಪಾಡ್ವೇನು ಸೇಮ್ ಒಂದೆತ್ತನೆ ಚಾನಲ್ ದನಿ ಕುದ್ರ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಬಂದದು ಸೊ ನಿಕ್ಲ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತು ನಾಡ ದಾದಾನಲ ಪಾತ್ಯರ್ ಇತ್ತು ನಾಡ ಏನ ಅಲ್ಪ ಇನ್ಸ್ಟಾಗ್ರಾಮ್ ಉಡ್ಲ ಬತ್ತದು ನಿಕ್ಲಿಗೆ ಮೆಸೇಜ್ ಪಾಡುಲಿ ಅಂಚೆನೆ ತುಲೆ ನೆಟಿ ವಾಟ್ಸಪ್ ನಂಬರ್ ಪಾಡ್ದುಪ್ಪೆ ಅಲ್ಪ ಅಲ್ಲ ಬರ್ತದೆ ಎಂಕ್ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತು ನಾಡ ಎಂಡ್ ಶೇರ್ ಮಾಡ್ಕೊಳ್ಳಿ ಓಕೆ ಅಂಚೆ ತುಲೆ ಇತ್ತೆ ಬೇಯೊಂದು ಬರೋನುಂಡು ಯಾನಿತ್ತು ಮೂರುಂಡು ಹೊರರ ಓಲಾ ಒಂಜಿ ದೀಪಿನಿ ಓಲಾ ಒಂಜಿ ನಾಡು ಬಕ್ಕ ರೀಚ್ ರೀಚ್ ಮಲ್ಲ ನೆಂದ ಪಾಡು ದಾದಾಡಲ ನಿಕ್ಲು ಒಂಜಿ ವಸ್ತು ದಕ್ಕದ ಮೀನಿ ಪೋಂಡ ರೀಚ್ ಪಂಪಿನೊಂಜಿ ಸ್ವಿಚ್ ಬೋರ್ಡ್ ಪಲ್ಲೆ ರೀಚ್ ಎಂದು ಪಂಡಾಂಡ ಆ ಮೂಲೆಡು ಕೋಡಿ ಮೂಲೆಡು ಇಲ್ಲದಲ್ಲ ಇತ್ತು ನಡ ನಿಕ್ಲಿಗೆ ವಿದಿನ್ 10 minutes ದಲ್ಲ ತಿಕ್ಕೊಂಡು ದಯಕಂದ ಪನ್ನಕ ಎನ್ನ ಮುರಣಿ ಎನ್ನ ಮಗನ ಮಲ್ಲ ಮಗನ ಆಧಾರ್ ಕಾರ್ಡ್ ಉಂಡಕ ఆయన ಅಡ್ರೆಸ್ ಎಂಗ್ ಪಾನ್ ಕಾರ್ಡ್ ಬಂತಾರೆ ಬೋಡಿತ್ತು ಅಂಚ ఆయన ಆಧಾರ್ ಕಾರ್ಡ್ ಯಾನು ಅಪಾಗೋರ ಯಾನು ಎಂಚಿನ ನಾವು ಒಂದಿ ದೆಪ್ಪೆರೆ ಜೆರಾಕ್ಸ್ ದೆಪ್ಪೆರೆ ಬಂದ ಏನು LIC ಅಪ್ಲಿಕೇಶನ್ ಫಾರ್ಮ್ ಮಾಡಿ ದಿಗಿತ್ತು ಮಕ್ಕ ಇಂಕ ಮಂಡೆಡಿಜ್ಜಿ ನಿಕ್ಲಿಗೆ ಹೆಚ್ಚಿನಕ್ಲಿಗೆ ಗೊತ್ತು ನನ್ನ ಮೆಮೊರಿ ಪವರ್ ಬುರುಸಾತು ನಂದು ಅಂಚ ಯಾನು ಓಲಾ ದೀತೀನಿ ಐದಕ್ಕೆ ಇಂಕ ಮುರಣಿ ಪಾನ್ ಕಾರ್ಡ್ ಇಂಕ LIC ಮಂಪನ ಒಂಜಿ ಪಾನ್ ಕಾರ್ಡ್ ಇತ್ತು ಹೊಸತ್ತು ರೂಲ್ಸ್ ಆತನಿಗೆ ಅಂಚೆ ಪಾನ್ ಕಾರ್ಡ್ ಮನ್ಪೆರೆ ಪಂಡದು ఆయన ಒಂಜಿ ಆಧಾರ್ ಕಾರ್ಡ್ ಬೋಡಿತೀನಿ
ಆಧಾರ್ ಕಾರ್ಡ್ ಎಂಚ ಮಂತ್ರನ ತಿಕ್ಕೊಂಡು ಜಿಂಕಲ ನೆನಪಿಜ್ಜಿ ಇಂಬೆಲ್ಲ ಪುರಾನಾಡು ಇಂಬೆ ಬೇಕಾ ಇಂಕ ನೆನಪು ನೀರು ಓಲಾ ದೀತಾರ ಓಲಾ ಒಂದಂಪರಿ ಹಿಂಗೆ ಗೊತ್ತು ಜಿಂಕ ಆಧಾರ್ ಕಾರ್ಡ್ ನಾಡ್ದು ಕೊಡ್ಲೇನು ಆಯ್ದ ಕಾರಣ ರೀಚ್ ಸ್ವಿಚ್ ಬೋರ್ಡ್ 100 ಸ್ಟಾರ್ಟ್ ಮಾಡ್ದೆ ಐದು ಕಾರಣ ಒಟ್ಟಿಗೆ ಟೋಟಲ್ ಇಂಚ ಮಲ್ಲ ಬ್ಯಾಗ್ ಉಂಡತ ಅವು 4 ಉಂಡವ ಕೊಡಂಗಿ ಓಲ್ಡ್ ಬ್ಯಾಗ್ದ ಅಪ್ಲಿಕೇಶನ್ ಫಾರ್ಮ್ ಉಂಡು ಇಂಬೆ ಉಂಡು ಮಾರ ಆಧಾರ್ ಕಾರ್ಡ್ ಉಂಡು ಬಕ್ಕೋ ಹೆಂಗೆ ಮುರ ನಾನು ಹಿಂಗೆ ಸಬ್ಸ್ಕ್ರೈಬರ್ ಅದು ಆ ಪೊಣ್ಣು ಅಲ್ಲ ಬಂದಿತ್ತಲ್ಲ ನಮಗೆ ಓಲಾ ಒಂಜಿ ಎಲ್ಲಿ ಬಾಲೆ 1.5 ವರ್ಷದ ಬಾಲೆ ಆ ಬಾಲೆ ಗೊಬ್ಬುದು ಓಲಾ ಒಂಜಿ ದಕ್ಕದು ಬಾರ್ದಿಂಗೆ ರಿಮೋಟು ಐದಕ್ಕೆ ಮೂಲ ರೀಚ್ ಬಣ್ಣಲ್ಗೆ ಐದಕ್ಕೆ ವಿದಿನ್ 10 minutes ತಿಕ್ಕದಿಂಗೆ ಸೊ ಅಂಚ ಪೂರ ಸ್ವಿಚ್ ಬೋರ್ಡ್ ಆತು ಪವರ್ಫುಲ್ ಉಪ್ಪು ಓಕೆ ಅಂಚ ನಾನು ಬೇಕಂದು ಆರಿ ಶುಕ್ ಪರಿಮಳ ಬರ ಮಲ್ಲ ಕೇಶ ಮಾಡ್ಬೈ ನೆಕ್ಸ್ಟ್ ಬಂದು ಪುಡಿ ಪೌಡರ್ ಕೆಲದಕ್ಕೂ ಒಂಜಿ ತುಂಡು ಮಂತು ಪಾಡ್ಬೇರು ಕೆಲದಕ್ಕೂ ನಾನು ತೂತೇನು ಒಂಜಿ ಸೈಡ್ ಕಟ್ ಮಂತು ಪಾಡ್ನ ಅರ್ಜೆಂಟ್ ಹಾಕೊಂಡು ಮರವಯ್ಯದ ಫುಲ್ಲು ನೀರು ಹೋಗ್ತದೆ ಅಮಲ್ಲ ಮಾಸ ಭಾರಿ ಶೋಕು ಒಂಜಿ ಟೈಮ್ ಎಂಕುಲು ಎಲ್ಲಿಯಪ್ಪು ನಮ್ಮ ಪುರ ದಾದ ಗೊತ್ತಿನ ಒಂದು ಮರವಯ್ಯದ ಮಾಸ ಉಂಡತ ಒಂದು ದುಮ್ಮು ಕಟ್ಟದು ಬರೋ ನಿಂತು ಬಕ ಮುದ್ದೆ ಮಂತದ್ದು ಬಟ್ಟೆ ಪೂರ ಮಾರೋ ನಿತ್ತೆ ಪೂರ ಇತ್ತೆ ತೂಯನೇ ಮರವಯ್ಯದ ಮಾಸ ಇತ್ತೆ ಡೈರೆಕ್ಟ್ ಮರವಯ್ಯ ಇನ್ನು ಮಸ್ತ್ ಇಷ್ಟ ನಮ್ಮ ಮಂತು ನಿತ್ತೆ ಮರವಯ್ಯದ ಸುಕ್ಕ ಮಂತು ನಿಂತೀರು ಆಯ್ತಾ ಮಾಸದ ಉನ್ನತ ಮರವಯ್ಯದ ಮಾಸದ ಬಕ್ಕ ಮರವಯ್ಯದ ಮಾಸದ ಪುಳಿ ಮುಂಚಿ ಪುರ ಮಂತು ನಿಂತೀರ ನಮ್ಮ ಬೊಕ್ಕ ಕೆಲದಕ್ಕೂ ಒಂದು ಮರವೈದು ಉಂಡತ ಒಂದು ಇಂಚಿನ ಒಂದ್ಪೇರು ಗೊತ್ತನ ಮರವೈದ ಒಂದು ಇಂಚಿನ ಒಂದ್ಪೇರು ಮಾರೈಕ್ ಖಾಲಿ ಒಂಜಿ ಒಗ್ಗರಣೆ ಪಾಡದು ಮನ್ಪೇರತ್ತ ಖಾಲಿ ಒಗ್ಗರಣೆನೆ ಐಕ್ ತಾರೈ ಪೊಡಿ ಪ್ರದಾಲ ಇಜ್ಜೆ ನಮ್ಮ ಮಂತು ನಿಂತಿರು ನಾ ದೊಡ್ಡಲ್ಲ ಮಂತು ನಿಂತಿರು ಖಾಲಿ ಒಗ್ಗರಣೆ ಪಾಡದು ಅಂಚಿನ ಬೇಕು ಇಂಚಿನ ಪರಿಮಳ ಅವು ಬೆಚ್ಚ ಗಂಜಿಗೆ ಭಾರಿ ಶೋಕ್ ಹಾಕೊಂಡು ಕಾಂಬಿನೇಷನ್ ಅಂಚೆ ತುಳಿ ಕೆಲದಕ್ಕೂ ಇಂಚಿನ ಈತಿಟ್ಟು ಮನ್ಪೇರು ಶೋಕ್ ಹಾಕೊಂಡು ನೀಡುತ್ತೆ ಎಲ್ಲ ಕಣ್ಣಲ್ಲಿ ಅದು ನೋಡ್ಬೋದು ಮೊಲೆಗೆ ವೈಟ್ ಸುಲಭ ನಾವೇ ಮಾಡ್ಕೋದು ನಮಗೆ ಬಕ್ಕ ಸಾಮಾನ್ಯ ಇತ್ತು ನನ್ಗೆ ಹಿಂಗೆ ಇನ್ನು ಮಸ್ತ್ ವರ್ಕ್ ಇತ್ತು ಅಂಚದು ಮತ್ತೆ ಈಜಿನಾಡ ಒಂದು ಶೋಕ್ ಸಾಮಾನ್ಯ ಹತ್ತದ ಮಾಡ್ಕೊಂಡು ಬಿಡ್ತೀನಿ ಸೂಪರ್ ನಂಗೆ ಮರುವೈದು ಯಾವಡು ನನ್ನಂತ ವೆಯ್ಟ್ ಪಡೋದು ದಾದ ಗೊತ್ತನ ಬಕ್ಕೊಂಜಿ ಅನ್ನ ಮಸ್ತ್ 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 ಯೂನಿವರ್ಸ್ಗಳ ಅಂಚೆನೆ ನಂಜಿ ಬಾಬಾಗ್ಲ ಅಂಚೆನೆ ಎಂಕೊಂಜಿ ಪಾಲಿಸಿ ಕೊಡ್ತಿನ ಮೂಜಿಲ ಒಂಜಿ ಕೋಇನ್ಸಿಡೆನ್ಸ್ ಉಂಟು ಮೂಜಿಲ ಎಸ್ ಆ ಮೂಜಿ ಎಸ್ ನಾವು ಪ್ಲೇಯರ್ ಎಲ್ಲ ಮನ್ಪಾನು ಯಾವ ಮೂರ ನಿಂಗೆ ಟಾರ್ಗೆಟ್ ಒಂದು ಪನೊಂದಿತ್ತೆ ಎಲ್ಲ ಇಸಿದೆ ಆಮೇಲೆ ಏಜೆನ್ಸಿ ನಾನಗನೇ ಹೋದು ಕೊಪ್ಪಿನ ಅಂಚೆನೆ ವರ್ಷ ಗೀತು ಪಣದು ಕೊಪ್ಪೆ
ಸೊ ಯಾ ಮಸ್ತ್ ಪ್ರೌಡ್ ಫೀಲ್ ಮಾಡ್ಕೊಂಡು ಗೌರ್ಮೆಂಟ್ ಇದೆ LIC ಇದೆ ಏಜೆಂಟ್ ಅದು ವರ್ಕ್ ಮಾಡ್ಕೊಂಡಲ್ಲ ಅಂದ್ರೆ ಇಂಕ ರೆಗ್ಯುಲರ್ ಆಗಿ ಮಂತ್ಲಿ ಕಮಿಷನ್ ಬರ್ಕೊಂಡು ಸೊ ಇಂಕ ಮೂರನೇ ಏಜೆನ್ಸಿ ಏನಿತ್ತು ಅಂಚ ಅಪಾಗ ಯಾನು ಫಸ್ಟ್ ಯಾನಕ್ಕೆ ಏನಿಲ್ಲ ಯಾನು ಯೂನಿವರ್ಸಿಟಿ ಯಾನು ಪಂಡೇನು ಇಂಕ್ ಜನಕ್ಲೇನು ತೂಪಾದು ಕೊರ್ಲಿ ಯೂನಿವರ್ಸ್ ಬಕ ಏನ ಬಾಬಡಲ್ಲ ಕೂದು ಬಾಬನ ಕಣ್ಣನೇ ತೂದು ಇಂಚ ಬತ್ತದ ನಟ್ಟು ನಾನು ಬಾಬಾ ಎಂಕ್ ಇರೇ ತೂಪಾದು ಕೊರ್ಲೆ ಎಂಕ್ ಕೊಂಚ ಪಾಲಿಸ್ ಹೋಲ್ಡರ್ನ ಇರೇ ತೂಪಾದು ಕೊರ್ಲೆ ಫಸ್ಟ್ ಯಾನಕ್ಕೆ ನೀನಿ ಸುಪ್ರೀತಾ ಇರೆಗೆ ಮಸ್ತ್ ಥ್ಯಾಂಕ್ಸ್ ಅಂತ ಪನ್ಪೇನು ಮುರಣಿ ಎಂಕ್ ತಾರ ಇತ್ತು ಕೊರಿ ಇರ್ತಲ್ಲ ಮುರಣಿ ಅನ್ನು ಹೋದು ಮೀಟ್ ಆಯ್ತಲ್ಲ ಆರು ಬೆಸ್ಟ್ ಕೇನಿ ಪೆಟ್ಟಿಗೆ ದಾಯದ ಇಂಚಿನ ದಾಲಕ್ಕೆ ಇಂಚಿ ರಪಕ್ಕ ಓಕೆ ಅಕ್ಕ ಅದು ಬಂಡೆ ಸೊ ಎಂಕ್ ಸುಪ್ರೀತಾ ಇರೆಗೆ ಮಸ್ತ್ ಥ್ಯಾಂಕ್ಸ್ ಒಂಜಿ ಕೊಪ್ಪೆ ನೆಕ್ಲಗೆ ಇಕ್ಕಲ ಒಂಜಿ ಎಡ್ಡೆ ಮನಸ್ಸು ಗೋಡಿಗೆ ಆ ಸುಪ್ರೀತಾಗ ಮಸ್ತ್ ಥ್ಯಾಂಕ್ಸ್ ಅಂತ ಪನ್ಪೆ ನೆಕ್ಸ್ಟ್ ಎಂಕ್ ಶ್ವೇತನ ಫಿಶ್ ಮಸಾಲದ ಪಂದಿತ್ತೆ ನಾನು ಶ್ವೇತ ಕೊರಿಯರು ರಪಕ್ಕ ಪನ್ನಿ ಪೆಟ್ಟಿಗೆ ಆವಕ ಯಾನ್ ಕೊಪ್ಪೆ ಪಣ್ಣದು ಶ್ವೇತ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಐಡ್ದಕ್ಕ ನೆಕ್ಸ್ಟ್ ದ ಮೂಜನೆ ಸರದಿ ಸೀಮಾ ಆರ್ಲ ಒಂಜಿ ಮಸ್ತ್ ಎಡ್ಡೆ ಅಂತ ಪನ್ಪೇನೆ ದ್ಯಾಗಂದು ಪನ್ನಗ ಪಾಪ ಆರ್ಲ ಈವನ್ ಇನ್ಶೂರೆನ್ಸ್ ಫೀಲ್ಡ್ ಉಪ್ಪುನಾರು ಆಂಡಲ್ಲ ಏನನ್ನ ಒಂಜಿ ಟಾರ್ಗೆಟ್ ಉಪ್ಪುನ್ ಪನ್ನಗ ಏನನ್ನ ಆರ್ ಬಚಾವ್ ಮಾಡ್ತಿದ್ದೀರಿ ಸೊ ಎಸ್ ಸೀಮಾ ಸುಪ್ರೀತಾ ಶ್ವೇತಾ ಈ ಮೂಜಿ ಜನಕ್ಕೆ ಯಾನು ಮಸ್ತ್ ಬಣ್ಣ ಮಸ್ತ್ ಉಡಲ್ ಜಿಂಜಿ ಸೊಲ್ಮೆ ಅಂತ ಪನ್ಪೆ ಥ್ಯಾಂಕ್ಸ್ ಅಂತ ಪನ್ಪೆ ದ್ಯಾಗಂದು ಪನ್ನ ನಿಕ್ಲ ಎಡ್ಡೆ ಮನಸ್ಸರಿ ಏನನ್ನೊಂಜಿ ಬಚಾವ್ ಮಾಡ್ದಾರೆ ಎಂಕೊಂಜಿ ಎಡ್ಡೆ ಒಂಜಿ ಪ್ರೀತಿಡು ಕೇನಿ ಪೇಟಿಗೆ ಬೊಡ್ಚಿಂದು ಬಂತೀನಿ ರಪಕ್ಕ ಅಂದ್ ಕೊಡ್ತಾರತ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲ ಈ ಒಂಜಿ ಹೆಲ್ಪಿಂಗ್ ನೇಚರ್ ನಾನು ಏಪಗ್ಲ ಮರಪೂಜೆ ಏನಾರ್ದು ಎನಿ ಟೈಮ್ ನಿಕ್ಲಿ ದಾದಾಣಲ್ಲ ನಿಕ್ಲಿ ಒಂಜಿ ಅರ್ಜೆಂಟ್ ಎಮರ್ಜೆನ್ಸಿ ಇಪ್ಪನಾಗ ನಿಕುಲು ಎಂಡಕ್ಕೆ ಯಾನು ಎನಿ ಟೈಮ್ ನಿಕ್ಲೊಂಜಿ ಸರ್ವಿಸಿಂಗ್ ಯಾನು ಸದಾ ರೆಡಿ ಉಪ್ಪು ಅಂದ್ರೆ ಯಾನು ಈ ಮೂಲಕ ಭರವಸೆ ಬರ್ಪೋಕೆ ಸೊ ಐಕ್ಲ ಹಿಂಗೆ ಮಸ್ತ್ ಖುಷಿ ಆಗ್ಬೋದು ದೇಪಣ್ಣದ ಹೋಗ್ನ ಕೆಲದಕ್ಕೆ ನಾ ಒಂದು ಮಾತ್ರ ಎಡ್ಡೆ ಎಪ್ಪುನು ಮುಲ್ಪ ಎಡ್ಡೆ ಪೂಜಿ ಕೆಲದಕ್ಕೆ ನಾ ಮುಲ್ಪ ಎಡ್ಡೆ ಎಪ್ಪುನು ಒಂದು ಎಡ್ಡೆ ಎಪ್ಪುಡು ಒಂದೇ ಇರ್ಲಿಲ್ಲ ಓಕೆ ಮನಸ್ಸು ಎಡ್ಡೆಪ್ಪುಡು ಸೊ ಮಸ್ತ್ ಖುಷಿ ಅಣ್ಣಂಕ್ ಆ ಟೈಮ್ ಒಂಜಿ ವ್ಯೂ ನ್ಯೂಸ್ ಎನ್ನ ಬಾಬಾ ಒಂಜಿ ಮೊಕಲಿನ ಮುಖಾಂತರವಾದ ಏನೊಂಜಿ ಬಚಾವ್ ಮಾಡ್ತೀರಿ ಮಸ್ತ್ ಖುಷಿ ಅಣ್ಣಂಕ್ ಅಂಚೆ ಒಂಜಿ ಟಾರ್ಗೆಟ್ ಬಂಜಿ ಒಂಜಿ ಪ್ರೆಷರ್ ಉಪ್ಪುನದ ಸ್ಟ್ರೆಸ್ ಉಪ್ಪುನದ ಹೋಗಿ ರಿಲೀಫ್ ಅಣ್ಣ ಬಕ್ಕ ಎರಡು ಮುಂಜಿ ಅಂಡ ತಿಂದಿತ್ತೆ ಪಾಪ ಅಕ್ಲಿ ಕೆಲದಕ್ಲಿಗೆ ಜಾಬ್ ಹಾಕಿದ್ದೆ ಅಕ್ಲು ಜಾಬ್ ಆಯ್ಬೇಕು ಕೊಪ್ಪೆಕ್ಕ ಅಂತ ಪಂತೀರಿ ಪಾಪ ಆತಾಣಲ್ಲ ಒಂಜಿ ಪಂಡೆರ್ದಾವು ಈಗ ಮಸ್ತ್ ಖುಷಿ ಅಣ್ಣ ಆಣೆಲ್ಲ ಒಂಜಿ ಕುದ್ದೇನು ಮತ್ತು ರೂಪಾಯಿ ಶೋಕು ಗಂಜಿ ಗಡ್ಡೆ ಹಾಕೊಳಕ ಗೀತೆಯನ್ನು ಮಲ್ಲಿಗೆ ಅಂತಿ ಕಚುಪಾಡು ಬತ್ತೆ ಮೇರೆ ಯಜಮಾನ ಬರ್ತೀವಿ ಮನಸ್ಸಿಗೆ ಬರ್ತೀವಿ ಅಂತ ಕೊಟ್ಟು ಬತ್ತೆ ಓಕೆ ನಾವೊಂಜಿ ಮರವೈದ ಸುಕ್ಕೊಂಜಿ ರೆಡಿ ಆಂಡ್ ಸೊ ವನಸಿಗೆ ಮಧ್ಯಾಹ್ನ ಏಪಲ ಮೇರೆ ಇಲ್ಲಾಗಿ ವನಸಿಗೆ ಬರ್ಪಿನಿ ಅಂಚ ವಿಡಿಯೋ ಇಡೀಗೆ ಎಂಡ್ ಮಾಡ್ತಂದಲ್ಲ ಫ್ರೆಂಡ್ಸ್ ಓಕೆ ಏನ್ ಮಾತ್ರ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾಗಿ ಸಬ್ಸ್ಕ್ರೈಬ್ ಮಾಡ್ದಿರ್ತೀವಿ ಅಕ್ಲೆ ಮಾತಿರಲಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ ಮೇಲೂ ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.